ಹಾಯ್ ಫ್ರೆಂಡ್ಸ್, ಫುಡ್ ಆಫ್ ದ ಡೇ ಚಾನಲ್ ದ ಮಾತಾ ವ್ಯೂವರ್ಸ್ ನಕ್ಲಿಗ್ಲ ನಮಸ್ಕಾರ. ಇನಿ ನಮ್ಮ ಒಂಜಿ ಬಾರ್ ಫುಡ್ ರೆಸಿಪಿ ಮಲ್ತು ತೋಜಾವುಂದುಲ್ಲ. ಸಿಂಪಲ್ ರೆಸಿಪಿ ಅವೇ ಟೊಮೆಟೊ ಜಿಲ್ ಜಿಲ್. ಟೊಮೆಟೊ ಜಿಲ್ ಜಿಲ್ ಮಲ್ಪೆರೆ ಬೋಡೈನ ಐಟಮ್ಸ್: ನೆಲಕಡಲೆ, ರೆಡ್ ಟೊಮೆಟೊ, ಕೊತ್ತಂಬರಿ ಸೊಪ್ಪು, ರೆಡ್ ನೀರುಳ್ಳಿ, ಒಂಜಿ ಕಾಯಿ ಮುಂಚಿ, ರೆಡ್ ಚಿಲ್ಲಿ ಪೌಡರ್, ಲೈಮ್ ಜ್ಯೂಸ್, ಕಾರ್ನ್ ಫ್ಲೇಕ್ ಮಿಕ್ಸರ್, ಬೊಕ್ಕ ಚೂರು ಉಪ್ಪು. ಫಸ್ಟ್ ನೀರುಳ್ಳಿ ಸಣ್ಣ ಕಟ್ ಮಲ್ಪುಗ. ತುಲೆ ಇಂಚ ಮಸ್ತ್ ಸಣ್ಣ ಕಟ್ ಮಲ್ಪೊಡು. ನನ ಟೊಮೆಟೊ ಕಟ್ ಮಲ್ಪೊಡು. ಕೊತ್ತಂಬರಿದ ಸೊಪ್ಪು ಕಟ್ ಮಲ್ಪೊಡು. ಕಾಯಿ ಮುಂಚಿ, ಮಾತ ಐಟಮ್ಲ ಕಟ್ ಮಲ್ದಿದ್ ಆಂಡ್ ನನ ಒಂಜಿ ಪ್ಲೇಟ್ ಗೆದೊಂದು ಟೊಮೆಟೊ ಕಟ್ ಮಲ್ದಿನ ಪಾಡ್ಗ. ನಾನ ನೀರುಳ್ಳಿ ಕಟ್ ಮಲ್ದಿನ ಪಾಡುಡು. ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ ಕಟ್ ಮಲ್ದಿನ, ಚೂರು ಉಪ್ಪು, ಚೂರು ಮಿಕ್ಸ್ ಮಲ್ಪುಗ. ನೆತ್ತ ಮಿತ್ತು ನನ ಮುಂಚಿದ ಪೊಡಿ ಪಾಡುಡು. ಲೈಮ್ ಜ್ಯೂಸ್ ಪಾಡುಡು. ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಈ ವಿಡಿಯೋದ ತೀರ್ಥ ತೋಜಿನಂಚಿನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ದಿದ್ದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ನನನೆಕ್ ನೆಲಕಡ್ಲೆ ಪಾಡುಡು. ಕಾರ್ನ್ ಫ್ಲೇಕ್ ಮಿಕ್ಸರ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಫ್ರೆಂಡ್ಸ್, ತುಲೆ ಬಾರ್ ಫುಡ್ ರೆಸಿಪಿ ಐನಂಚಿನ ಟೊಮೆಟೊ ಜಿಲ್ ಜಿಲ್ ರೆಡಿ. ಕೊಡೊಂಜಿ ವಿಡಿಯೋಡು ಹೊಸ ಒಂಜಿ ರೆಸಿಪಿ ಅದು ತಿಕ್ಕಗ ಆಡೆಮುಟ್ಟ ಮಾತೆರೆಗ್ಲ ಬಾಯ್.